ಹಲೋ ಮಾತಿರೆಗ್ಲ ಇಂಕುಲಿನಿ KFCಗೆ ಬೈದ KFCಗೆ ಒಂಚಿ ಪೋವಂದೆ ಏತೋ ದಿನ ಆದಿತ್ತಂಡು ದಿನ ನಂದಾಯಪ್ಪ ನೋಡ ಆ್ಯಕ್ಚುಲಿ ಏತೋ ತಿಂಗೊಲ ಆದಿತ್ತಂಡು ಸೊ ಯಾನ್ಲ ತನೀಶ್ಲ ಎನ್ನ ಹಸ್ಬೆಂಡ್ಲ ಬೈದೇರು ಆರ್ ಮಾತ್ರ ಪಿದ ಉಳ್ಳೇರು ಕಥೋಂದುಲ್ಲೇರು ಎನಿವೇಸ್ ಎಂಕುಲ್ ಮೂಲೆ ಕುಲ್ದು ತಿನ್ಪುನಂಚಿನ ಪ್ಲ್ಯಾನ್ಸ್ ದಾಲ ಇತ್ತಜಿ ಪಾರ್ಸಲ್ ಕೊನರೇನು ಬೈದಿನಿ ಸೊ ಯಾನ್ಲ ತನೀಶ್ಲ ಇರುವೆಲ್ಲ ಉಲಾಯ್ ಬತ್ತದು ಆರ್ಡರ್ ಮಲ್ತದು ವಿ ಆರ್ ವೇಟಿಂಗ್ ಆ್ಯಂಡ್ ಎಂಕಲಿನ ಏತು ಕಾಪಾಯರು ಗೊತ್ತಂಡೆ ಹಾಫ್ ಎನ್ ಅವರ್ ದಾದನ ಕಾಪಾಯರು ಸೊ ಮುಲ್ಪ ಪಾರ್ಸಲ್ ದಿತ್ತೊಂದು ನೆಕ್ಸ್ಟ್ ದೂರ ಪೋಯಿನಿ ಗೊತ್ತುಂಡೆ ನಿಕುಲೆ ತೂಲೆ ಹಾಯ್ ಪನು ಬಲ ಬಲ ಓಲ್ ಪೋದು ಕುಲ್ದರ್ ಬಾಲೆ ಬಾಲೆ ಏನ್ ಕಾವೊಂದಿಜ್ಜಿ ಬಾಲೆ ಅನ್ ಸತ್ಯ ಪನ್ಪೆ ಈ KFC ದ ಸ್ಮೆಲ್ ಮೂಕುಗ್ ಹಾಕೊಂದುಂಡು ತಿನ್ಕ ಅಂತ ಫೀಲ್ ಆವೊಂದುಂಡು ಎಂಕ್ ಶಲ ಈಟ್ ಸ್ಟಾಪ್ ಇಟ್ ಬಾಬಾ ಶಲ ಈಟ್ ಮಾತೆರೆಗ್ಲ ಒಟ್ಟಿಗೆ ತಿನ್ನೋಣ ಕೂಲಿ ತಚ್ ಪೌಚಿ ಯಬೇ ఇంకా ఉంది జీ ఇట్ ఇస్ టెంప్టింగ్ మీ మై గాడ్ అంటే నా దాదా మన పొడుగొత్తుండే ఇదే కొంచెం ఐడియా మన పన్పే ఏ వెయిట్ యాన్ముల్ ಪೊಂಜಿ ಹೋಟೆಲ್ ಉಂಡು ಪನ್ಪೆ ಲೆಮೂಲೊಂಜಿ ಹೋಟೆಲ್ ಮಲ್ನಾಡ್ ದೊಣ್ಣೆ ಬಿರಿಯಾನಿ ಅಂದು ಹೊಸತ ಓಪನ್ ಆತನ ಸ್ಟೈಲ್ ಕೊಡಿಯಲ್ ಬೈಲುಡು ಫ್ಯಾಮಿಲಿ ರೆಸ್ಟೋರೆಂಟ್ ಅವಳ ಕೊಡಿಯಲ್ ಬೈಲುಡು ಎನ್ನ ಶಾಲೆ ಓಕೆ ಫಸ್ಟ್ ಟೈಮ್ ಟ್ರೈ ಮಲ್ತೊಂದುಪ್ಪುನು ಎಂಚ ಉಂಡನ್ ಗೊತ್ತು ಜಿ ಮಟನ್ ಬಿರಿಯಾನಿ ಆರ್ಡರ್ ಮಲ್ತದ 5 minutes ಆಪುಂಡು ಸೊ ವಿ ಆರ್ ವೇಟಿಂಗ್ ದೊಣ್ಣೆ ಬಿರಿಯಾನಿ ಫ್ಲಾಪ್ ಆಯ ಯಾನ್ ದೋಣಿ ಬಿರಿಯಾನಿ ಎನ್ನೆ ಸರಿ ತುಲೆ ಹೋಟೆಲ್ ಮಲ್ನಾಡ್ ದೊಣ್ಣೆ ಬಿರಿಯಾನಿ ಯಾನುಲೈ ಪೋದಕ್ಕಲೆಗ್ ಆರ್ಡರ್ ಮಲ್ಪುನಾಗ ಕುಲ್ ಕನ್ನಡ ಪಾತೇರಿಯರ್ ಮುಲ್ದ ಕನ್ನಡ ಅತ್ತು ಅಲ್ತ ಕನ್ನಡ ಡಿಪ್ ಪಾತೇರಿಯರ್ ಸೊ ಏರಾಂಡಲ ಮೂಲೆ ಇತ್ತಡ ಟ್ರೈ ಮನ್ಪಲೆ ಯಾನ್ಲ ಫಸ್ಟ್ ಟೈಮ್ ಟ್ರೈ ಮಲ್ತೊಂದುಪ್ಪುನು ಎಂಕುಲು KFC ಪಂತ ವೇಟ್ ಫ್ರಂಟ್ ಕ್ಯಾಮೆರಾ ಪಾಡ್ವೆ ಎಂಕುಲು ಏನಂತ ತೋಚ್ಪ ಒಂದಿಜ್ಜಿ ಯಾನ್ ಪಂಡತೆ ಇಟ್ಸ್ ಓಕೆ ಇರೆ ಗಾಸ್ ಆಪುಂಡತೆ KFC ತಿನ್ನರಿತ್ತೇನೆ ಹೌದಾದ ಅನ್ಪುಲಿ ಗೊತ್ತುಂಡ ಪ್ಯಾಕೆಟ್ ಉಂಡೆ ಪುಲಿ ಮುಸ್ಲಿ ಯಾನ್ ತಿನ್ಪುಜಿ ದೊಣ್ಣೆ ಬಿರಿಯಾನಿ ಅವನ ಹಸ್ಬೆಂಡ್ ಎಂಕುಲು ಒಂಚೂರು KFC ಮೆಕ್ಡೊನಾಲ್ಡ್ಸ್ ಪಿಜ್ಜಾ ಅಂಚ ಪೂರ ತಿಂದದ ಅಭ್ಯಾಸ ಮೋನೆ ತೋಚ್ಪಾವು ಆರೋಗ್ಯ ರೈಸ್ ಐಟಮ್ ಇಷ್ಟ ಸೊ ದೊಣ್ಣೆ ಬಿರಿಯಾನಿ ತಿನ್ಪುನಾರ ಆರು ಸೊ ರಿವ್ಯೂ ಯಾಲ ರೈಸ್ ಮತ್ತೆ KFC ಪಣ್ಣಾಗ ಎಂಕ್ ಇಷ್ಟ ಅದೇ ನಿನ್ನ ಎಂಕೋರು ಈ ಬಿರಿಯಾನಿ ತಿನ್ನು ಓಕೆನಾ ನೋ ವೇ ನಾ ಲೈಟ್ ಮಾಡಿದ ಇಡೀ ಲೋಕಕ್ಕೆ ತೋಜು ಈ ಬ್ಲ್ಯಾಕ್ ಆಯ್ತಾ ನೋ ಯಾನ್ ಕರೆಕ್ಟ್ ಅದುಲ್ಲೆ ಮಮ್ಮ ಪನ್ ಯಾನ್ ವೈಟ್ ಲೈಟ್ ಯಾನ್ ಬ್ಲ್ಯಾಕ್ ಲೈಟ್ ಚೈನೀಸ್ ಮ್ಯಾನ್ ಚೈನೀಸ್ ಪಾತೆಲ್ಲ ತುಕ ಶ್ವಾಸ್ನ್ಯಾಕೋ ಓಕೆ ಇತ್ತೆ ದೊಣ್ಣೆ ಬಿರಿಯಾನಿ ದೊಣ್ಣೆ ಬಿರಿಯಾನಿ ಕೊರ್ಜಿನ ಡ್ಯಾಡಾ ಯಾಕೆ ದೊಣ್ಣೆ ಹಾಕುವಿರ್ ಎನ್ನ ಒಂಜಿ ಪಕ್ಕಡೆ ಇಂಚೆನೆ ದಾದಾನ ಒಂಜಿ ದೊಣ್ಣೆ ಬಿರಿಯಾನಿ ದೊಣ್ಣೆ ತುಲೈ ಪಾರ್ದಾವೆರಿ ಬೆಚ್ಚ ಮನ್ಸುದು ವಾವ್ ವಾಟ್ ಅ ಜೋಕ್ ಬಾಯ್ ಬಾಯ್ ತೇನೆ ಬತ್ತಿ ಜೆಂಕ್ ಓಷನ್ ಪರ್ಲದ ಎದುರ್ದ ಹೋಟೆಲೆ ದೊಣ್ಣೆ ಬಿರಿಯಾನಿ ಹೋಟೆಲ್ ಐತ ಪಿರಾ ಓಷನ್ ಪರ್ಲೆ ಓಕೆ ನಮ್ಮ ಓಷನ್ ಪರ್ಲದ ಪೋಯ್ ಓಷನ್ ಪರ್ದ ಚೂರು ಹಂಚಿಬೋದು ಎದುರು ಪೋಂಡ ಶಾರದ ವಿದ್ಯಾಲಯ ಓಕೆ ಬಾಯ್ ಹಾಯ್ ನಮಸ್ಕಾರ ಮಾತ್ರೆಗಳು ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ನಿಕುಲು ವಿಡಿಯೋ ಶುರು ಅನಾಗತ್ತು ನಂಚಿನ ಕ್ಲಿಪ್ಪಿಂಗ್ ಉಂಡತೆ ಅವು ಬುಧವಾರದ ಕ್ಲಿಪ್ಪಿಂಗ್ ಬುಧವಾರ ಇಂಕುಲು ಬಯ್ಯಡಿ ಇಂಚೆನೆ ಪಿದಾಯ್ದ ಫುಡ್ ಕನ ಕಾಣ್ಬೋದಿತ್ತ ಸೊ ಅವು ಕ್ಲಿಪ್ಪಿಂಗ್ನ ಯಾನ್ ಕಲೆಕ್ಟ್ ಪಾಡಿನಿ ಸ್ಟಾರ್ಟಿಂಗ್ ಪೂರನೇ ಗೊತ್ತು ಪೂರ ಬುಧವಾರದ ಕ್ಲಿಪ್ಪಿಂಗ್ ದಾದಿ ಗೊತ್ತಿನ ಯಾನ್ ಮಲ್ನಾಡ್ ದೊಣ್ಣೆ ಬಿರಿಯಾನಿದ ರಿವ್ಯೂ ಪನ್ಪೆನ್ ಪಂಡಿದೈತೆ ಸೊ ಅಂಚಾದ್ ಪನ್ನೋಡ ಅವು ಬಿರಿಯಾನಿ ಆಲ್ರೆಡಿ ಯಾನ್ ತಿಂತೆ ಯಾನ್ ಟೇಸ್ಟ್ ತೂತೆ ಅವೇ ಬಿರಿಯಾನಿ ಓಲಿತ್ತು ಗೊತ್ತುಂಡೆ ಫಸ್ಟ್ ಇತ್ತೆ ಅವಳು ಉಂಡ ಇಜ್ಜ ಗೊತ್ತುಜಿ ಒಟ್ಟು ಅವೇ ಸೇಮ್ ಅಕ್ಕುದೇ ಓಪನ್ ಮಾಡ್ತಿದ್ದೀನಿ ಅಂಚಿನ ಬಿರಿಯಾನಿದ ಶಾಪ್ ಮಲ್ನಾಡ್ ದೊಣ್ಣೆ ಬಿರಿಯಾನಿ ಅನ್ಬೇಕು ಇಲ್ಲ ಬಂದಾಗ ಅವೇ ಸೇಮ್ ಪ್ಯಾಕಿಂಗ್ ಸೇಮ್ ಅಂಚೆನೆ ಅವೇ ಕಲರ್ ಬಿರಿಯಾನಿ ಅವೇ ಟೇಸ್ಟ್ ಇತ್ತು ಪಂಡ ಟೇಸ್ಟಿ ಅಂತೂ ಇಜ್ಜಿ ಬಟ್ ಅವೇ ಸೇಮ್ ಯಾನ್ಕೆನಾಗ ಅವು ಬಿಜೈಡ್ ಇತ್ತನತ ಅವೇ ಬಿರಿಯಾನಿ ಇತ್ತೆ ಮಲ್ನಾಡ್ ದೊಣ್ಣೆ ಬಿರಿಯಾನಿ ಆತ ನಕುಲು ಇತ್ತೆ ಬಿಜೈಡ್ಲ ಉಳ್ಳೇರ ಇಜ್ಜ ಗೊತ್ತುಜಿ ಬಟ್ ಒಂದು ಅಕಲ್ ನನಗೆ ಸೊ ಯಾನ್ ಅಂಚಾದ ಟೇಸ್ಟ್ ತುತ್ತೆ ಎಂಟೆ ಬಿರಿಯಾನಿ ಓಕೆ ಈಟ್ ಪಂಡ ಕೆಲವೇರೆ ನಮ್ಮ ಊರ್ದ ಕಡೆಗೆ ಮಿಕ್ಸ್ ಮಲ್ತದಿನ ಬಿರಿಯಾನಿ ಇಷ್ಟ ಇಚ್ಚಿ ಬಾಸ್ಮತಿದಾನೆ ಅವಳು ಬೊಕ್ಕ
ಅವು ಕಲರ್ ಪೂರ ಪಾಡ್ದಿನ ಏನೊಂಚಿ ಬಿರಿಯಾನಿ ರೆಸಿಪಿನ ಶೇರ್ ಮಾಡ್ತಿದ್ದೆ ಐತೆ ಅಂಚಿನ ಬಿರಿಯಾನಿ ಪೂರ ನಮ್ಮ ಊರ್ದಕ್ಕಲೆ ಜಾಸ್ತಿ ಇಷ್ಟ ಎಂಕ್ರ ಅಡ್ಡಿಲ್ಲ ಇಷ್ಟ ಮುಂತಲೇ ಇಷ್ಟ ಅಂಚ ಮಿಕ್ಸ್ಡ್ ಮಾಡ್ತಿದ್ದಿನ ಬಿರಿಯಾನಿ ಎಲ್ಲ ಇಷ್ಟ ದಯಪುನ ಒಂಜೊಂಜಿ ಊರೋಡು ಒಂಜೊಂಜಿ ಥರ ಫ್ಲೇವರ್ ತಿಕ್ಕೊಂಡು ಬಿರಿಯಾನಿ ಬೈ ದ ವೇ ನಿಕ್ಕು ಮಿನಿ ಎನ್ನ ಬಿರಿಯಾನಿ ಇದರ ರೆಸಿಪಿ ಶೇರ್ ಮಾಡ್ತಿದ್ದೆ ಅವು ಮಿನಿ ಬ್ಲಾಗ್ ತೋದಿತ್ತು ಜಡ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಲಿಂಕ್ ಮಾಡಿದ್ದೆ ಪ್ಲೀಸ್ ಗೋ ಆ್ಯಂಡ್ ಚೆಕ್ಔಟ್ ಅದೇ ರೆಸಿಪಿ ಶೇರ್ ಮಾಡ್ತಿದ್ದೆ ನಾನು ಇಪ್ಪಂಡೆಲ್ಲ ಬಿರಿಯಾನಿ ಮಲ್ಪರೆ ಮಸ್ತ್ ಗೊತ್ತು ಬೋಡತ್ತೆ ಸೊ ಅಪ್ಪಾಗ ಯಾನು ಆಯ್ತು ನಡುವುದಲೇ ನಾವು ಕ್ಯಾಪ್ಚರ್ ಮಾಡ್ಕೊಡ್ಕೊಂಡ ಯಾನು ಕಾಣೆ ಶುರು ಮಾಡ್ತಿಲ್ಲ ಬಯ್ಯ ಅವೆಲ್ಲ ಬಿರಿಯಾನಿ ಅದಕ್ಕೋಸ್ಕರ ನೀವು ರೆಸಿಪಿ ಶೇರ್ ಮಾಡ್ತಿದ್ವಿ ಮೇಲ್ಮೇಲೆಡು ಪಂತೆನ ದಾದನ ಇಂಚ ದಾದನ ಪಂತೆ ತೋಚೋಡು ಇದು ಪೂರ ಇಂಗ್ರೀಡಿಯೆಂಟ್ಸ್ ಪಾಡ್ಲೆ ಪಂತೆ ತೋಚೋಡು ಐ ಥಿಂಕ್ ಸೊ ಏನು ಪಂಡೆನಾ ನಿಕ್ಕು ಎಸ್ ಪಂಡೆ ಆಯ್ತು ಸ್ಟಾರ್ಟಿಂಗ್ ಕ್ಲಿಪ್ಪಿಂಗ್ ಪೂರ 2 year ಬುಧವಾರದ ಕ್ಲಿಪ್ಪಿಂಗ್ ಅಂತೀರಾ ತುಲೆ ಇಲ್ಲ ಮಂಡೆ ಇತ್ತೆ ಪಾತೆ ಬಿತ್ತಿರಿ ನೆನಪಿಟ್ಟು ಸಮ್ಟೈಮ್ಸ್ ಇಟ್ ಹ್ಯಾಪನ್ಸ್ ಸೊ ವಿಷಯದಾದ ಪಂಡ ಇತ್ತೆ ಎಂಕುಲು ಒಂಜಿ ರೌಂಡ್ ಪೋದು ರೇಪನ ಮಲ್ತಿದ್ದಿನ ವೀಡಿಯೋ ಒಂಜಿ ರೌಂಡ್ ಕದ್ರಿ ಪಾರ್ಕ್ ದಂಚಿ ಪೋದು ಬರ್ಕನ ಅಲ್ಪ ಪೂರ ಎಂಚ ಆದಂತು ಕನೆ ಸೊ ಯಾನ್ ಪೋದೆ ಒಂಚೂರು ಗಾಳಿ ಸೌಂಡ್ ಉಪ್ಪು ಯಾನ್ ಅವೇನು ಅಂಚನೆ ಪಾಡ್ಲು ಇಟ್ ವಿಲ್ ಬಿ ಲೈಕ್ ಎಂಜಾಯ್ ಮಾಡ್ಕೊಳ್ಳಿ ನಿಕಲೆಗ್ಲ ಒಂಜಿ ರೌಂಡ್ ಪೋಯಿ ಬತ್ತಿ ಲೆಕ್ಕ ಆವಡದು ವಿಥೌಟ್ ಮ್ಯೂಟಿಂಗ್ ದ ಆಡಿಯೋ ಯಾರು ಅಂಚನೆ ಪಾಡೋದಿಲ್ಲ ಬೆಲೆ ಕದ್ರಿ ಪಾರ್ಕ್ ಒಂಜಿ ರೌಂಡ್ ತಿರ್ಗಿದ್ದಕ್ಕ ಓಕೆನಾ ಯಾನ್ ಇಂಚನೆ ಕೆಲವೊಂಜಿ ವಿಡಿಯೋ ಕ್ಯಾಪ್ಚರ್ ಮಾಡ್ತಿರುತ್ತೆ ಬಟ್ ಅವು ಅಪ್ಪಗನೇ ಪಾಡೋಜಿದ ಎಪ್ಪಣ ಕೆಲವರ ಅವು ವಿಡಿಯೋ ಲಾಂಗ್ ಹಾಕೊಂಡು ನಿಮಗೆ ತೂವ ಇರೋದು ಫೀಲ್ ಹಾಕೊಂಡು ಸೊ ಎಪ್ಪಾಂಡಲ್ಲ ದಾಲ ಇಚ್ಚಿಂದ ವಿಷಯ ತುಚ್ಪಾವ್ ನಚ್ಚಿನ ಪಾತ್ರ ನಚ್ಚಿನ ಅಪ್ಪಗೊಂದೇನು ಪೂರ ಆ್ಯಡ್ ಮಾಡ್ಕೊಳ್ಳಿ ಸೊ ಕಮ್ ಲೆಟ್ಸ್ ಗೋ ಟು ಕದ್ರಿ ಪಾರ್ಕ್ ಉಲಾಯ್ ಪೋಪುಜಿ ಪಿದಾಯಿತೆ ರೋಡ್ ಪೂರ ಫುಲ್ ರಿನೋವೇಟ್ ಆತಂದು ಜಿಗ್ ಆತನ ಬಲೆ ತುಳಿ ಬರ್ಕ ಡೈನಿಂಗ್ ಟೇಬಲ್ ಪೂರ ಒಂಜಿ ರೌಂಡ್ ಪೋದು ಬಂದರತ ಕದ್ರಿ ಪಾರ್ಕ್ದ ಸುತ್ತ ನನಲ ತೂತು ಜರ ನಿಕಲಿಗ ಅಲ್ಪ ದಾದನ ರಿನೋವೇಟ್ ಆವೊಂದಿತ್ತು ಒಂಜಿ ರೌಂಡ್ ವಿಸಿಟ್ ಮಂತ್ ಬಲೆ ಅಲ್ಪ ಮಿನಿ ಪೋದಿತ್ತು ಜರಡ ಅಲ್ಪನೆ ಮಿನಿ ಇಲ್ಲಿದ್ದಿತ್ತುಂಡ ಇತ್ತುದಿತ್ತುಂಡ ಮಿನಿ ದಿನ ಬೈಯಡ್ಬೋದು ಅಲ್ಪ ಕಲರ್ಫುಲ್ ಚೇರ್ಸ್ ಬೊಕ ಟೇಬಲ್ ಪೂರ ಉಂಡು ಅಲ್ಪ ಪೂರ ಕುಲೊಂದು ಬೋಡಂಡ ಅಲ್ಪನೆ ದಾಲ ಚಿಪ್ಸ್ ಗಿಪ್ಸ್ ಪತ್ತೊಂದು ಜ್ಯೂಸ್ ಗೀಸ್ ಪತ್ತೊಂದು ತಿನ್ನೊಂದು ಆರಾಮದ್ ನೈಟ್ ಆಫ್ಟರ್ ಫುಡ್ ಒಂಜಿ ವಾಕಿಂಗ್ ಪೂರ ಮಂತೊಂದು ಬರೋದಿತ್ತು ನಾನು ಏಪಲ್ಲ ಶೆಕೆ ಪನ್ಪೆ ಒಂಜಿ ತಂಪು ಗಾಳಿಲ ಬೀಜುಜಿ ಅಂದು ಇಂಚ ಪೂರ ಪನೊಂದು ಉಪ್ಪೆತೆ ಸೊ ಅಂಚ ಬಲ ಕದ್ರಿ ಪಾರ್ಕ್ ದಂಚಿ ಪೋಂಡ ತಂಪು ಗಾಳಿ ತಿಕ್ಕೊಂಡು ನಿಕ್ಕಂದು ಒಂಜಿ ರೌಂಡ್ ಲೆತೊಂದು ಪೋಯ್ನಿ ಯಾರು ಸಡನ್ ಅದು ಬಲ ಆನ್ಲೆ ತೇರ್ ನಿಕ್ಕದು ದಾದನ ತೋಚ್ಪಾವೆ ದಾದ
ಅವು ಕದ್ರಿ ಪಾರ್ಕ್ದ ಸುತ್ತಲೇ ಎತ್ತೊಂದು ಪೋಯ್ನಿ ಅಲ್ಲ ಐತೆ ಕೂಲ್ ಗಾಳಿ ತಿಕ್ಕೊಂಡು ಉಂಡಾನಿಕ್ಕ ಒಂದು ಅಂಚ ಒಂಜಿ ರೌಂಡ್ ಪೋದು ಬತ್ತೀನಿ ನಾನು ದಾದ ಬಾಕಿ ಉಂಡು ಪಂಡ ಅಲ್ಪ ಪೂರ ಅಂಗಡಿಲಿ ಪೂರ ಖಾಲಿ ಉಂಡು ಎರೆಗಾಂಡಲ ಶೋಕದ ಚಾಟ್ ಐಟಮ್ಸ್ ಬೇತೆ ಬೇತೆ ವೆರೈಟಿ ಫುಡ್ ಐಟಮ್ಸ್ ಮಂತದ ಪೋದು ನಿಕಲ್ಲ ಅಂಗಡಿನ ಆಕ್ಯುಪೈ ಮನ್ಪುಲೆ ನಾನು ಫುಲ್ ಫಿಲಪ್ ಆವಡು ಅಲ್ಪ ಬೆಸ್ಟ್ ಚಾಟ್ ಸ್ಟ್ರೀಟ್ ಓಪನ್ ಆವಡು ವೆರೈಟಿ ಚಾಟ್ಸ್ ಒಕ್ಕ ವೆರೈಟಿ ಫುಡ್ ಐಟಮ್ಸ್ ಪೂರ ತಿಕ್ಕೋಡು ಒದ್ದಗ ತಿನ್ನೊಂದು ಪೋರೆ ಒಂಜಿ ಎಡ್ಡೆ ಚಾಟ್ ಸ್ಟ್ರೀಟ್ ಕುಡ್ಲಾಡು ಓಪನ್ ಆಯ್ಲೆಕ್ಕ ಹಾಕೊಂಡು ಆ ಒಂಜಿ ಓಪನ್ ಆದಗುಂಡ ವಾಫ್ ನಾನು ದಾಲ ಕಮ್ಮಿ ಜಿಂಕಲ್ನ ಊರಿಗೂ ಉಲಾಯ್ಪೊಂಡ ಪಾರ್ಕ್ ವಾಕಿಂಗ್ ಮನ್ಪೊಲಿ ಪಾರ್ಕ್ದ ಪಿದಾಯಿ ಬತ್ತಿನ ಕಲರ್ಫುಲ್ ಆದುಂಡು ಅವು ಒಂದು ಪೂರ ತೂವರೆ ತಂಪಾಯಿನ ಗಾಳಿ ಉಂಡು ಬಡ ಅನಾಗ ತಿನ್ನಾರೆಲ್ಲ ಫುಡ್ ಐಟಮ್ಸ್ಲ ತಿಕ್ಕೊಂಡು ಒಂಜಿ ಬಾಕಿ ಉಂಡಾತೆ ಸೊ ಹಬ್ಬ ಇನ್ನಿತ್ತ ವೀಡಿಯೋಡು ದಾದ ಪೂರ ತೂಯಾರ್ನಿಕಲು ಡಿಫ್ರೆಂಟ್ ತೂಯಾರು ನಾನು ಒಂಜಿ ವೀಡಿಯೋ ಕ್ಲಿಪ್ಪಿಂಗ್ ಆ್ಯಕ್ಚುಲಿ ಬಾಕಿ ಉಂಟು ನೀ ಯಾಂದೆ ಇದ್ದೀನತ್ತೆ ನನ್ನ ಹಸ್ಬೆಂಡ್ ಎತ್ತದ ಎಂಕ ಕಡಪ ದಿನ ವೀಡಿಯೋ ಒಂಜಿ ಪಾಡೋಡು ತೂಕ ಏ ಪಾಪುನ್ ಪಾಡರೆ ಅಂತ ದಾದ ಉಂಡಾಯ್ತು ನಿಕಲ್ ತೂನಾಗ ಗೊತ್ತಾವ ಯಾನ್ ಪಾಡ್ನಾಗ ಪನ್ಪೆ ಸೊ ದಾಟ್ಸ್ ಆಲ್ ಫಾರ್ ಟುಡೇ ಯಾನೆ ಕಲಿಕ್ ತಿಕ್ಕು ಆಯ್ನ ಅವತ್ತು ಬೇಗ ಬೊಕ್ ಒಂಜಿ ಹೊಸದಾಯ್ನ ವೀಡಿಯೋಡು ಕಾತೊಂದು ಪ್ಲೇಂಗೋಸ್ಕರ ಮೋಕೆ ಮಲ್ತೊಂದು ಪ್ಲೇ ಈ ತುಳುನಾಡ್ದ ಪೊಣ್ಣಾಗ ಸಪೋರ್ಟ್ ಮನ್ಪ್ಲೆ ಆಮ ತುಳು ವ್ಲಾಗರ್ ಸೊ ನಿಕಲ್ ಸಪೋರ್ಟಿಂಗ್ ಮಸ್ತ್ ಮುಖ್ಯ ಮಾತಾರೆಗ್ಲ ಮರಪಂದೇನ ವೀಡಿಯೋನ ಶೇರ್ ಮನ್ಪ್ಲೆ ಥ್ಯಾಂಕ್ ಯು so much for watching. Lots and lots of love. Bye. Take care. Ena manasigla. Bejar magpuchi.